ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನೆಂಗ್ಲು ದೀಪಾವಳಿ ಸೆಲೆಬ್ರೇಷನ್ ಮಾಡ್ತಂದಲ್ಲ ಯಾರು ದೀಪಾವಳಿ ಸೆಲೆಬ್ರೇಷನ್ ದೊಡ್ಡಮ್ಮನೆಲ್ಲ ಇದೆ. ಅಣ್ಣ ಸುಮಾರು ಪಟಾಕಿ ಯಾರು ಅಣ್ಣ ಒಟ್ಟಿಗೆ ಬರ್ತೀನಿ ಕುಡ್ಲಾಡಿಗೆ ಬಂದಾಗ ಅಣ್ಣ ಮಸ್ತ್ ಪಟಾಕಿ ಮಾಡ್ತಿದ್ದೆ. ಸೊ ಬರೀ ತುಕ ಬೊಕ್ಕ ನೆಕ್ಸ್ಟ್ ಬರ್ತ್ಡೇ ಸೆಲೆಬ್ರೇಷನ್ ಇಲ್ಲ ಬೋರಂಡು ಅಂಚ ಬಲ ಎಂಚ ಸೆಲೆಬ್ರೇಷನ್ ಅಂತ ಅಂದು ತೂಕ ಇತ್ತೆ ದೊಡ್ಡಮ್ಮ ಬಜಿ ಮಾಡ್ತಂದ್ರೆ ಬಜಿ ಪ್ರಸಾದ ಇತ್ತೆ ಭಜನೆ ಸ್ಟಾರ್ಟ್ ಆಗ್ಬೋದು. ಇತ್ತೆ ಶುರುವಾತ್ ಇಜಿ ಓಕೆ ಇತ್ತೆ ಚೂಟ್ ಪೋತಾಯಿ ಹೋಗಿ ಶುರು ಆಗು. ನಂಬಿದವರ ಪಾಲಿನ ಕಲ್ಪಕರುಣಿ ಪಾರ್ವತಿ ಪರಶಿವನ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆ ವೇಳೆಗೆ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆ ವೇಳೆಗೆ ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ನಿತ್ಯ ಸುಮಂಗಳ ಹತ್ತಿತ್ತರಲಿ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಸತ್ಯವ ತೋರುವ ಕಾಲು ಸಜ್ಜನರ ಚಿತ್ತದಿ ಜೈ ಹನುಮಾನ್ ಜೈ
ಅಪ್ಪಗ ಮಸ್ತ್ ಬಂದಿದ್ದಾರೆ ಬಲಿಯಂದ್ರ ಪೂವ ಮಹೇಂದ್ರ ತುಳು ಆಯ್ತುಂಡ ಮಾತಾಡಲ್ಲ ಬಡ ಯಾಮ ಸೋನದ ಮಠದಲ್ಲಿ ಸೋನದ ಶುಕ್ರಾರ ಫಲಾಯಣಗಡ ಪುರಿಯಾರು ಒಕ್ಕ ಗಿರ್ನಾಳ ಸಂಕ್ರಾಂತಿ ಅಪ್ಪನಗಡ ಪುರಿದು ಕೊರಿಯಾರು ಒಕ್ಕ ಕೋಟೆ ಮುಗೈದಿನ ಫಲಾಯಣ ಕರಕಾಸುರನ ಗಡ ಪುರಿಯಾರು ಬಲಿಯೋಣರಾಗಿ ಬರ್ತಾರೆ ಕೂಗೋಟೆ ಬಲಿದಾಡ್ತಾರೆ నక్షత్ర కంటిన్యూ दादा 300 वाला 300 तुका हो जानी पाना दादा करो 300 वाला ओके मस्त ಅವ ಬಂದಿರತ್ತೆ ಅಂಚಿನ ಬಸ್ಸ ಬಟಾಕಿಲ್ಲ ಬಸ್ಸಗೆ ಅಂದುಂದದ ಅಂಚಿನ ಪಂಚನಿಕ್ಕೆ ಬೊಕ್ಕನೇನ ಚಕ್ರ ಉಂಡು ಬೊಕ್ಕದ ಆಯ್ತಾ ನಿಂಗೆ ಗೊತ್ತಿಜ್ಜಿ ಇದು ಉಂಡು ಬೇಕು ಹೌದಾದ ಪಟಾಕಿಯ ಎಂಕಲ ಗೊತ್ತಿದ್ದು ಬ್ರ್ಯಾಂಡ್ ಬೊಕ್ಕದೆ ಬೀಡಿ ಪಟಾಕಿ ಉಂಡು ಇಪ್ಪ ಮಲ್ಪನ ಎಂಕ ದಕ್ಕೆ ಯಾರು ಗೊತ್ತುಂಡು ಬೊಕ್ಕ ಸುರ್ಸುರ್ ಕಡ್ಡಿ ಉಂಡು ಸುರ್ಸುರ್ ಕಡ್ಡಿ ಒಕ್ಕ ಒಂದು ಬಂತಾರತ್ತ ಪಾಪ್ ಸುರ್ಸುರ್ ಕಡ್ಡಿ ಇದೆ ಎಂದ ನೀರು ಪತಲ್ಲಿಗರ ಕೊಂಬೆ ಎನ್ನ ಬತ್ತಂಬರಚ್ಚಿ ಇದು ಖುಷಿ ಅವನು ನೀನಿ ಇನಿ ಮಸ್ತ್ ಖುಷಿ ಉಂಡು ಅಂದ ಇನಿ ನಿನ್ನ ಬರ್ಡೇ ಸೆಲೆಬ್ರೇಷನ್ ಉಂಡತ ಹಾ ಮಸ್ತ್ ಖುಷಿ ಅವನುಂದ ಹಾ ಅಲ್ಲೇ ದೀಪಾವಳಿದ ಬಗ್ಗೆ ಅಂತೆ ದೀಪಾವಳಿದ ಬಗ್ಗೆ ಬನ್ನಿ ಒಂದು ಪಾಪ್ ಒಂದು ಸುರ್ಸುರ್ ಕಡ್ಡಿ ಶೈನ್ ಇದ್ದ ಈತ ಹೋಗ್ಬಿಡ್ಪ ನಾನೊಂದು ಸುರ್ಸುರ್ ಒಂದು ಪಾಪುನಿ ಅಂದಕ್ವೆ ಒಂದು ಸುರ್ಸುರ್ ಕಡ್ಡಿ ಬೊಕ್ಕ ಅಂದಕ್ವೆ ಒಂದು ಬೊಕ್ಕ ಅಂದು ಒರಿನ ರೆಡ್ ಓಲಿ ಇದ್ದತ್ತೆ ಐನ ಲಾಸ್ಟ್ ಅವ ಆಪನ ಸುರ್ಸನ್ನ ನೆಟ್ಟು हैप्पी दीपावली एयरपुर एंक्ले चैनल तू अंतिले लाइक और शेयर ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ हैप्पी दीपावली ಬನ್ನಿ ಹ್ಯಾಪಿ ದೀಪಾವಳಿ ಪಲ್ಲೆಗೆ हैप्पी दीपावली पल्ले वीडियो में हैप्पी दीपावली काली पल्ले दादा पूजा ಪಿರಾರ ದೀಪಾವಳಿ ಅವಕ್ಕೆ ಬರ್ತಂದ ನರಕ ಈಗ ಪೂಜೆ ನರಕ इनके नवी हमें कट्टे है
अंगूर बड़े खट्टे हैं खट्टे हैं खट्टे हैं सेब बड़ा खट्टा है ಹ್ಯಾಪಿ ದೀಪಾವಳಿ ಕಲ್ನಿಗೆ ಒಟ್ಟಿಗೆ हैप्पी दीपावली ಇದು ದೀಪಾವಳಿಗೆ ದಿತ್ತನ ಸ್ಪೆಷಲ್ ಸ್ವೀಟ್ ಅನ್ನ ಕೊನತನಿ ಬೊಕ್ಕೊಂದು ಸ್ವೀಟ್ ಒಂದು ದಾದಣ್ಣ ಅವನ ಹಣ್ಣು ಹೋಲ್ ಗ್ರೈನ್ ಲಡ್ಡು ಹ್ಯಾಪಿ ದೀಪಾವಳಿ ಹೌದಾ ಇತ್ತೆ ಅಣ್ಣ ಮಾಲ ಪಟಾಕಿ ಉಪ್ಪುಡತ್ತೊಂದಲ್ಲಿ ಅಲ್ಲ ಇದೆ